Thokkottu smart ಸಿಟಿದ ಬರಿಟುಪ್ಪುನ ಭೂಮಿಕಾ complex ದ ಮಾಲಕೆರು ಶ್ರೀ ರಮೇಶ್ ಮೆಂಡನ್ ತನ್ನ ಪ್ರಾಣಿ ಪ್ರೇಮದ ಸೇವೆಯನ್ನು ದುಂಬರಿಸಾದೇರು. ಶುಕ್ರವಾರ ಕಾಂಡೆ ಪಾತೆರ ತಿಕ್ಕಿನ ರಮೇಶ್ ಮೆಂಡನ್ರು ತಾದಿದ ನಾಯಿಲೆಗ್ ಪೇರು ಪಾಡ್ದು ನಾಯಿದ ಕಿನ್ನಿಲು ಪೇರು ಪರ್ಪಿನ ಖುಷಿತ ಚಿತ್ರಣನು ಪೊಸಕುರಾಲ್ಗ್ ತೋಜಾಯೆರು. ಮಾಣಿ ಪೂರ ಸಾಂತೊಂದುಂಡು ಅಂಚ ಬೊಕ್ಕ ದೇವೀರ ಮಾರುತಿ ಅಂಶಗಳೆಲ್ಲ ಪೂಜೆದ ಪ್ರಾರ್ಥನೆ ಮಲ್ಪುವ. ಇಂದುವೇ ಪಡ್ತು ದೇಶನು ಜಗತ್ತನ್ನು ಕಾಡುನ ಮಹಾಮಾರಿ ಕೊರೋನಾ ವೈರಸ್ ನಾಶ ಆವಡು ಪಂಡದು ತಂಕುಳು ಪಂಡ ಉಳ್ಳಾಲ ಉಳಿಯ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರದ ಜಾತ್ರೆದ ಅಕೇರಿದ ದಿನ ಸಾಮೂಹಿಕ ಪ್ರಾರ್ಥನೆ ಮಂತದ. ಅಂಚನೆ ತೊಕ್ಕೋಟು ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆಡ್ಲ ಕೊರೋನಾ ನಾಶ ಆವಡು ಪಂಡದು ಪ್ರಾರ್ಥನೆ ಮಂತದ. ಜಗತ್ತಿರ್ದು ಕೊರೋನಾ ನಾಶ ಆದು ಮಾತೆರೆಗಳ ಎಡ್ಡೆ ಆವಡು ಪಂಡದು ಶ್ರೀ ರಮೇಶ್ ಮೆಂಡನ್ ತೆರಿಪಾಯಿರು. ಕೊರೋನಾ ಪನ್ಪುನ ಒಂಜಿ ಸೀಕ್ ನಮ್ಮ ಜಗತ್ತಿಗೆ ಬೈದಿದೆ. ಅಂಚಾದ್ ನಮ್ಮ ದೇಶದ ಪ್ರಧಾನಿ ಪಂತೆರ್ ಮಾತಕ್ಕೆಲ್ಲ ಈ ಕೊರೋನಾ ಪನ್ಪುನ ಸೀಕ್‌ನ್ ದೂರ ಮಲ್ಪಡೋಣ, ಒರಿಯನ್ ಒರಿಯನ್ ಆಜಾಜಿ ಫೀಟ್ ದೂರ ಉಂತುದು, ಅಂತರ ಉಂತುದು, ಸಾಮಾನು ಪರ್ಚೇಸ್ ಮನ್ಪುನಾಗಲ ಅಂಚನೆ ನಮ್ಮ ಏರೆಲ್ಲ ಮುಟ್ರೆ ಬಲ್ಲಿ ದೂರ ಮಾಸ್ಕ್ ಪಾಡದೆ ಪೋವೊಡು, ಮಾಸ್ಕ್ ಪಾಡಂದೆ ಪಿದಾಯಿ ಬರ ಬಲ್ಲಿ ಪಂಡುದು ಮನವಿ ಮಂತಿದ್ರೆ. ದೇಶದ ಪ್ರಧಾನಿ ಅಂಚನೆ ಪೊಲೀಸ್ ತಕಲಿ ಅಂಚನೆ ನಮ್ಮ ಮಂತ್ರಿ ಮಾತಕ್ಲ ಪ್ರಾರ್ಥನೆ ಮಂತಿದ್ದಾನೆ ಬಂದಾಗ ಏರೆಲ್ಲ ಒರಿಯೆಲ್ಲ ಮುಟ್ರೆ ಬಲ್ಲಿ, ಕೊರೋನಾ ಬಂದ ಬರ್ರೆ ಬಲ್ಲಿ ಬಂದது. ಅಂಚನೆ ಮುರಣಿ ಉಳ್ಳಾಲ್ತಿ ಧರ್ಮಸ್ಥಳ ಕ್ಷೇತ್ರಡು ನಮ್ಮ ಕಡೇತ ಜಾತ್ರೆದಾನಿ ಮಾತ ಭಕ್ತ ಬಾಂಧವ್ಯರು ಭಕ್ತ ಗುರ್ಕಾರ್ಲು ಚಾಕ್ರದಕ್ಕೂ ಮಾತಕ್ಕಲ ಆ ದೈವದೇವರಿಗೆ ಅಡ್ಡ ಬೂರ್ದು ಈ ಕರೋನಾ ಬಂದ ರೋಗ ನಮ್ಮ ಜಗತ್ತಿನದೇ ಇದೆ ಮಾಡಿಕೊಂಡದ್ದು ಮಾತಕ್ಕಲ ಸಾಮೂಹಿಕ ಪ್ರಾರ್ಥನೆ ಮಾಡಿದ್ದಾರೆ. ಅಂಚನೆ ಮುರಣಿ ಗುರುವಾರಲ ಅಂಚನೆ ಜೈವೀರ ಮಾರುತಿ ಅಂಶಗಳೆಲ್ಲ ಅಂಚನೆ ಅಲ್ತ ಸೇರಿದ ಮೆಂಬರ್ರಕ್ಕೂ ಮಾತಕ್ಕಲ ಸೇರಿದೆ ಕೊರೋನಾ ಬಂದ ಈ ಮಾರಿ ನಮ್ಮ ದೇಶವರದೇ ಮಾಡಿಕೊಂಡದ್ದು ಪ್ರಾರ್ಥನೆ ಮಾಡ್ತದೆ. ಮಾತಕ್ಕಲೆಲ್ಲ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕಡೆ. ಕೊರೋನಾ ಬಂದ ಸೀಕ್ ಒರಿಯ ಬತ್ತನಂಡ ಅವು ಬುಡುಪುಜವು, ಒರಿಯರ್ದು ಒರಿಯೋದು ಒರಿಯರ್ದು ಒರಿಯೋದು ಅವು ಚೇಂಜ್ ಆವಂದೇ ಪೋದು. ಅಂಚ ಅದು ದಯಮಂತದ್ದು ಒರಿಯನ್ ಒರಿಯನ್ ಮುಟ್ಟರೆ ಮುಟ್ಟಂದಿಲ್ಲ ನಿಕ್ಲು ದೂರ ದೂರ ಉಂಟು ಮಂತ್ರಿ. ಅಂಚಾದ ನಮ್ಮ ದೇಶದ ಜಗತ್ತೇ ನಮ್ಮ ನಮ್ಮ ಇಜ್ಜಿನ ಜಗತ್ತು ಪರ್ಮನೆಂಟ್ ಆದುಪ್ಪುಂಡು. ಆಂಡ ನಮ ಪೂಜ ನಂಗೆ ನನೊಂಜಿ ಜನ್ಮ ಪಂಡದಿಜ್ಜಿ. ಈ ಜನ್ಮಡು ನಮ್ಮ ನಮ್ಮ ಏತ್ ಬೋಡ ಆತು ಜನಕ್ಲೆಗ್ ಸೇವೆ ಮನ್ಪುಗ ಇನ್ನೊಂಜಿ ಭಾಗ್ಯ ನನ್ನ ತಿಕ್ಕುಜಿ. ಈ ಈ ಭಾಗ್ಯ, ಈ ಭಾಗ್ಯಡು ನಮ್ಮ ಜನಕ್ಕನ ಸೇವೆ ಮನ್ಪೊಡು. ಅಂಚನೆ ನಮ್ಮ ಮಲ್ಪತ್ತಲೆ ಪ್ರಾಣಿಲೆಗ್ ಏತೋ ಜನ ಬತ್ತು ಮುಲ್ಪ ಮಸ್ತ್ ಜನ ಬರ್ತದೆ. ನಮ್ಮ ನಾಯಿಗೆ ಮಾತ ಮುಲ್ಪ ತಿಂಡಿ ಮಾತ ಪಾರ್ದು ಪೋಪೆರ್, ರಾತ್ರಿ ಬೇರ್ ಪೋಪೆರ್, ಮಾತ ಕೊಪ್ಪೆರ್. ದಾಯೆ ಪನ್ನಗ ಪ್ರಾಣಿ ಪಕ್ಷಿಲು ಬದುಕೊಡು, ಈ ಜಗತ್ತು ಮಾತಕ್ಲೆಲ್ಲ ಬದುಕುನ ಹಕ್ಕುಂಡು ಬಂದದ್ದು. ಮಾತಕ್ಲೆಗೆಲ್ಲ ನಮ್ಮ ಸಹಾಯ ಮನ್ಪೊಡು, ಇಂದು ಪ್ರಚಾರ ಹೋಗೋದಲ್ಲತ್ತು. ಅಂಚನೆ ಎಂಕಲ ಮುರಣಿ ಸ್ಮಶಾನ ಹೊಡ್ಲ ಅಂಚನೆ ಮಾತಕ್ಲೆಲ್ಲ ಕೊರಡು ಪಂಡದ ಪ್ರೋಗ್ರಾಮ್ ಅಂತಿತ್ತ ಇದು ಬಕದಾರ ಮಣ್ಣಾಗ ಸರ್ಕಾರ ಕೊರೊಂದು ಕೂಡ ನಮ್ಮ ಒಂಜಿ ಮೇಲ್ಗು ಊರ್ದು ಕೊರ್ಪುನ ಬೊರ್ಚಿ ಪಂಡದ ಉಂತಾಗ ಉಂತಾದ. ದಯಪಂಡ ನೆಕ್ಸ್ಟ್ ದಲ್ಲ ಅಂಚಿನ ಸಮಸ್ಯೆನ ಕೊರಡು ಪಂಡದು ಇಂಜಿ ಯೋಜನೆ ಎಂಕ್ಲ ಅಧ್ಯಕ್ಷರು ಚಂದ್ರ ಸುಳ್ಳಾಡ ಮತ್ತು ಪಾತ್ರದ ರೆಡಿ ಬಂದಿದ್ದು. ನಮಸ್ತೆ. ಮಾತಕ್ಲ ಎಡ್ಡಾವಳಿ ದೇವರು ಮಾತಕ್ಲೆಲ್ಲ ಕಾಪಾಡ್ಕೊಂಡು ಎಲ್ಲ. ಉಳ್ಳಾಲ ಉಳಿಯ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಬಕ ತೊಕ್ಕೋಟು ಭಟ್ನಗರ ಶ್ರೀ ಜೈ ವೀರಮಾರುತಿ ವ್ಯಾಯಾಮ ಶಾಲೆ ಈ ರಡ್ಡೆಟ್ಲ ಶ್ರೀ ರಮೇಶ್ ಮೆಂಡಾಂಡ್ರು ಸಮಿತಿದ ಸಕ್ರಿಯ ಸದಸ್ಯರಾದುಲ್ಲೇರು.